ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗಲಿಕ್ ಪನ್ನೀರ್ ಸೀಜ್ವಾನ್ ಸ್ಯಾಂಡ್ವಿಚ್ ಎಂಚ ಮಲ್ಪುನ್ ಪಂದ್ ಪನ್ಪೆ ಇಕೆನ್ ಏನೇನ ಪೂರಾಗಿತ್ತುಂದೆಂದು ತೋಜಾವೈತೆ ಸ್ಯಾಂಡ್ವಿಚ್ ಮಲ್ಪರಿಗೆ ಒಂಜಿ ಕಪ್ಪು ಪನ್ನೀರ್ ಗೆತ್ತೊಂದೆ ಪನ್ನೀರ್ ನಿಂಚ ಪೊಡಿ ಮಲ್ತಿಗೆತ್ತೊಂದೆ ಬೊಕ ಕಾರ್ನ್ ಒಂಜಿ ಕಪ್ಪು ಗಾಜರ್ ಬೊಕ ರಡ್ಡ್ ಸಿಮ್ಲಾ ಮಿರ್ಚಿ ಕಟ್ ಮಲ್ತಿಗೆತ್ತೊಂದೆ ಟೊಮೆಟೊ ಕೆಚಪ್ ಸೀಜ್ವಾನ್ ಸಾಸ್ ಬೊಕ ಆರಿಗನೋ ಒಂದು ಆಪ್ಷನಲ್ಲೇ ಬೋಡಿತ್ತನೆ ಗೆತ್ತೊಂದೆ ಬೊಡ್ಚಿಟ ಪಾಡೊಡುದಿಚ್ಚಿ ಬ್ರೆಡ್ ಗೆತ್ತೊಂದೆ ಬೊಕ ಬಟರ್ ಈತ್ ಪೂರ ಪಾಡುಜಿ ಗಟ್ಟಿ ಇತ್ತಿನೆಟ್ಟ ಹೆಸರದನ ಫುಲ್ ಗೆತ್ತೊಂದಿನಿ ಬೊಕ ಚೀಸ್ ಗೆತ್ತೊಂದೆ ಎನ್ನಿತೆ ನೆಟ್ ಗ್ಯಾಸ್ ಇಡ್ ಮಲ್ತು ತೋಜಾನು ಫಸ್ಟಿಗೆ ಒಂಜಿ ಕಡಾಯಿ ದೀದ್ ಯಾಕೆ ಒಂದು 2 ಚಮಚದ ಬಟರ್ ಪಾಡ್ದೆ ಬಟರ್ ಒಂತೆ ಮೆಲ್ಟ್ ಆವಡು ಇತ್ತೆ ಅನ್ನಕ್ಕೆ ಗ್ರೇಟ್ ಮಲ್ದಿನ ಗಾಜರ್ ಪಾಡುವೆ ಒಂಜಿ ಗಾಜರ್ ಗೆತ್ತುಂದಿ ನಾನು ಬಟರ್ ನೆತ್ತ ಒಟ್ಟಿಗೆ ಸರಿ ಮೆಲ್ಟ್ ಮಲ್ಪೇನು ಜಾಸ್ತಿ ಒಂದಿಂದೆಲ್ಲ ಬೇಯ್ಪಾರೆಗಿಜ್ಜಿ ಚೂರು ಬಾಡಾದ್ ಗೆತ್ತೊಂಡ್ರೆ ಆತೆ ಓಕೆನಾ ಗ್ಯಾಸ್ ಲೋ ಇತ್ನೆಟ ಬಟರ್ಲ ಸರಿ ಪಕ್ಕ ಮೆಲ್ಟ್ ಆತುಜಿ ಇತ್ತೆ ಮೆಲ್ಟ್ ಆಂಡ್ ಪಕ್ಕ ಟೆನ್ನೆಕ್ ಕಾರ್ನ್ ಒಂದೊಂಜಿ ಅರ್ಧ ಕಾರ್ನ್ ಗೆತ್ತೊಂದೇನ ಒಂಚೂರು ಬಾಡಂಡ ಎಡ್ಡೆ ಹಾಕೊಂಡು ಡೈರೆಕ್ಟ್ ಪಾಡ್ನಿಡ್ದು ಯಾಕೆನ ಬಾಡಾದ ಬೊಕ್ಕ ಸ್ಯಾಂಡ್ವಿಚ್ ಮಲ್ಪೆ ಬಂದು ಮತ್ತೆ ಸಿಮ್ಲಾ ಮಿರ್ಚಿಲ ಪಾಡಿ ಅನ್ನಕ್ಕೆ ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ದಿಡ್ಡೆ ಟೇಸ್ಟ್ ಹಾಕೊಂಡು ಪೂರ ವೆಜಿಟೇಬಲ್ ಪಾಡ್ದಿನ ಹೆಸರದು ಪಕ್ಕ ನಮ್ಮ ಪನ್ನೀರ್ಲ ಪಾಡುವ ನೆಕ್ ರುಚಿಗೆ ಬಿಡೋಣ ಚೂರು ಪಂಡ ಚೂರು ಉಪ್ಪು ಪಾಡ್ನ್ಯಾನು ಜಾಸ್ತಿ ಉಪ್ಪು ಪಾಡುಚಿ ಸರಿ ಮಿಕ್ಸ್ ಮಲ್ತಿಗೆ ತನ್ಗ ಇತ್ತೆನ್ನಕ್ಕೆ ಆರಿಗೇನು ಪಾಡೋದಿಲ್ಲ ಒಂದು ಪಿಜ್ಜಾ ಮಲ್ತಿನಂಚ ಟೇಸ್ಟ್ ಬರ್ಪುಡು ಐಕೆ ನಿಂಚ ಪಾಡ್ದು ಮಲ್ದಿನಿ ಇಷ್ಟೇ ಜಿಡ ಪಾಡೋಡು ಅಲ್ಲಿಜ್ಜಿ ಇತ್ತೆನ್ನಕ್ಕೆ ಪನ್ನೀರ್ ಪುಡಿ ಮಲ್ತಿಗೆತ್ತೊಂದಿನೇನು ಪಾಡೊಂದು ಫಸ್ಟ್ ಡೇ ಪಾಡಿ ಅಂದಂಡ ಪೂರ ಪುಡಿ ಪುಡಿ ಹಾಪುಂಡು ಐಕ್ ಲಾಸ್ಟ್ ಪಾಡೋಡು ನೀನು ಕಲ್ಲಿ ಮಿಕ್ಸ್ ಮಲ್ತಿಗೆತ್ತೊಂಡೆವು ಜಾಸ್ತಿ ಪುರ್ತು ಗ್ಯಾಸ್ ಇರ್ತಿ ಓಡೊಂದಿಚ್ಚಿ ಸರಿ ಒಂದು ಮಿಕ್ಸ್ ಆತಂಡು ಮತ್ತೆ ನಾನೊಂದು ಗ್ಯಾಸ್ ಬಂದ್ ಮಲ್ಪೆ ಇತ್ತೇನಂತ ಬ್ರೆಡ್ ದ ಪೂರ ಸೈಡ್ ದ ಕಟ್ ಮಲ್ತಿಗೆ ತಂದೆ ನಾನು ಇಂಚೊಂದು ನಾರ್ಮಲ್ ಗೆತ್ತೊಂದಿನ ಸ್ಯಾಂಡ್ವಿಚ್ ದ ಬ್ರೆಡ್ ಗೆತ್ತೊಂದಿನ ಹತ್ತು ಮತ್ತೆ ಅನ್ನಕ್ಕೆ ಒಂಜಿ ಸೈಡ್ಗೆ ಸೀಜ್ವಾನ್ ಸಾಸ್ ತಾಗವೆ ಗ್ರೀನ್ ಚಟ್ನಿದ ಬದಲಿಗೆ ಒಂದೇನು ಪಾಡೊಂದುಲ್ಲೆ ಗ್ರೀನ್ ಚಟ್ನಿ ಇಷ್ಟ ಆಪಿನಗುಲು ಗ್ರೀನ್ ಚಟ್ನಿಲ ಪಾಡುಲಿ ಒಂಜಿ ಸೈಡ್ ಟೊಮೆಟೊ ಸಾಸ್ ಪಾಡುವೆ ರೆಡ್ ಸೈಡ್ ಒಂಜೆ ಪಾಂಡ ಖಾರ ಜಾಸ್ತಿ ಹಾಪುಂಡು ಮತ್ತೆ ಮಸಾಲ ಮಲ್ತು ದೀತಿನೇನು ಪಾಡ್ವೆನ್ನಿಕ್ ಇದು ಸೈಡ್ ಪೂರ ಕಟ್ ಮಲ್ತಿನ ಹೆಸರದು
ಸೈಜ್ ನೆತ್ತ ಬ್ರೆಡ್ ದೊಂತ ಕಿಂಜನೆ ಉಂಡು ನಮ್ಮ ಸ್ಯಾಂಡ್ವಿಚ್ ಮಲ್ಪರಿಂದ ಬ್ರೆಡ್ ಬೇತೆನೆ ತಿಕ್ಕೊಂಡು ಅವು ಕಲ್ತ್ರಿಂಡ ಸರಿ ಆಪುಂಡು ಯಾನಿತ ನಾರ್ಮಲ್ ಇಂಚ ಬ್ರೆಡ್ನೆ ಯೂಸ್ ಮಲ್ದಿನಿ. ಇಂಚ ಮಲ್ಪುರು ನೆತ್ತ ಮಿತ್ತು ಬಟರ್ ತಾಗೋಡು ಇಂಚ ಬಟರ್ ಅಂತ ಸರಿಯೇ ತಾಗೋಡಪ್ಪುಂಡು ಸೈಡ್ ಸೈಡ್ಗೆ ನೆಕ್ಲ ಬಟರ್ ತಾಗದ್ಗೆ ತಂದೆ ಕೊಡಿಗಡೆ ನೆನ್ನೆತ್ತ ಮೆತ್ತ ದೀಪೆತ್ತೆ ಮಕ್ಕ ಮಿತ್ತ ಸೈಡ್ಗೆಲ್ಲ ಬಟರ್ ಸರಿ ತಾಗೋಡು ತಾಗ ಬಂದ್ ಮಲ್ಪೋಡು ತೆನ್ ಗ್ಯಾಸ್ ಚಾಲ್ದಿತ್ತೆ ಇಂಚ ಸ್ಲೋಟ್ ದೀವೋಡು ಗ್ಯಾಸ್ ಮಸ್ತ್ ಫಾಸ್ಟ್ ದೀಂಡ ಕರೆಂಟ್ ಉಡವು ಇಂಚ ಬಂದ್ ಮಲ್ತು ನೆಟ್ಟು ಒಂಜಿ ಸೈಡ್ ಕಾಯಿ ಬೊಕ್ಕ ಕುಡೊಂಜಿ ಸೈಡ್ ತಿರ್ಗಾ ದೀವೋಡು ಒಂಜೇ ಸೈಡ್ ದೀಂಡ ಒಂತೆ ಗ್ಯಾಸ್ ತಗೊಂಡೆಕ್ ಕರೆಂಟ್ ಉಂಡು ತಿರ್ಗಾ ದಿಂಡ ಎಡ್ಡೆ ರೋಸ್ಟ್ ಆಪುಂಡು ಒಂಜಿ ಸೈಡ್ ಕಾಯ್ದುಂಡು ತಿರ್ಗತ್ತು ಜವನ್ ನನ್ನೊಂದು ಸೈಡ್ಲ ಕಾಯ್ದಿನೇನು ರೆಡ್ ಸೈಡ್ಲೆಲ್ಲ ಕಾಯ್ದುಂಡು ರೆಡ್ ಸೈಡ್ ಎಡ್ಡೆಡ್ ಕಾಯ್ದಿನ ಇಡ್ಬೇಕ ಮತ್ತೇನೊಂದೊಂದು ಮೆಲ್ಲ ದಿಪ್ಪುವೆ ಗೆಪ್ಪರೆ ಬರ್ಕೊಂಡು ಇನ್ನ ಸ್ಯಾಂಡ್ವಿಚ್ ರೆಡಿ ಆತುಂಡು ನಿಕ್ಲೋರ ಇಂಚ ಟ್ರೈ ಮಲ್ತುಲೆ ಎನ್ನ ಒರಿಜಿನ ಮಲ್ತಿಗೆ ತೊನ್ವೆ ಇಂಚ ಮಲ್ತದ್ಗೆ ತೊಂದೆ ತೆನ್ನೆಗ್ ಚೀಸ್ ಪಾಡ್ವೆ ನಮ್ಮ ಪಿದೈದ ತಿನ್ಪಿನ್ ಹಿಡ್ದು ಇಲ್ಲಡೆ ಇಂಚ ಮಲ್ತು ತಿಂಡ ಜೀವಗ್ಲ ಎಡ್ಡೆ ಇಪ್ಪುಂಡು ಬಾಯಿಗ್ಲ ರುಚಿ ಆಪುಂಡು ಚೀಸ್ಲಾನ್ ಪಾಡ್ದಿಗೆ ತೊಂದೆ ಇಂಚ ನಿಕ್ಲೋರ ಇಂಚ ಟ್ರೈ ಮಲ್ಪ್ಲೆ. ಓಕೆ ಬಾಯ್.